ಸುರೂತ ವರ್ಷದ ಎರ್ಮಾಳದ ತೆಂಕಬಡ ಜೋಡುಗಾರೆ ಕಂಬಳ ಕೊಟ್ಟಾಡು ನಾವೆರದ ಎಲ್ಲೆ ವಿಭಾಗಡು ಸ್ವಲ್ಪ ಜೊತೆ ಎರ್ಲೆಡ್ ಫೈನಲ್ ಪ್ರವೇಶ ಮಲ್ತೇರು ಪದವು ಕನ್ನಡಕ ಫ್ಲೇವಿ ಡಿಸೋಜಿಯರ್ನ ಒಂಜನೇ ನಂಬರ್ ದೇರ್ನು ಅಂಚ ನಮ್ಮೊಟ್ಟಿಗೂ ಪದವು ಕನ್ನಡಕ ಟೀಮ್ ದಕ್ಲು ಮಾತಿರಲ್ಲ ಉಲ್ಲೇರು ಹೊಸವಾಳ್ರು ಉಲ್ಲೇರು. ನಮಸ್ಕಾರ ಹೊಸವಾಳ್ರೆ. ನಮಸ್ಕಾರ. ಅಭಿನಂದನೆಲು ಪಲ್ಲೆ ರೊಟ್ಟೆ ಪಾತೇರ. ಇನಿ ಪಂಡ ಐಕ್ಲೆಗ್ ಒಂಜಿ ಬಾರಿ ವಿಶೇಷ ದಿನ ಇನಿ. ಎಂಕಲ್ನ ಧರ್ಮದ ದೇವರೇ ನಮಿಸೊಂದು, ಈ ಭೂಮಿದ ಪೂರ ದೈವ ದೇವರೇ ನಮಿಸೊಂದು. ಎಂಕ್ಲೆಗಿನಿ ಬೈತಿನ ಎಡ್ಡೆ ಕಾರ್ಯ ಆತನಿನಿ. ನಮ್ಮ ಎರ್ಲು ಎಡ್ಡೆ ಪಾರ್ದ ಸ್ವಲ್ಪ ಜೊತೆ ಎಂಕಲ್ನ ಇನಿ ಎರ್ಲು ಪಾರ್ದ್ ಮೆಡ್ಲು ಮಲ್ತಿನ. ಮತ್ತೆ ಸುರುತ್ತ ಕಂಬ್ಲೋಡೆ ಮೆಡ್ಲು ಮಲ್ತಿನ. ಇನಿ ಮುಲ್ತ ಕಟ್ಪಾಡ್ದ ಪಸ ಕಂಬ್ಲೋಡೆ ಸುರುತ್ತ ಮೆಡ್ಲು ಮಲ್ತಿನ. ಬಾರಿ ಖುಷಿ ಆತನು. ಎಂಕಲ್ನ ಎಂಕಲ್ನ ಟೀಮ್ದ ಪರವಾದ ಬೊಕ ಪ್ರತ್ಯೇಕವಾದ ನೆಕ್ ನಮ್ಮ ಕುದುರಾಡಿದಾರು ಆ ಎರ್ನ ಪಿಂಚೇರು ಎಂಕಲ್ನ ಪುಟ್ಟೇರು ಐಕ್ ಎಡ್ಡೆ ಸಾಥ್ ಕೊರ್ದು ಕುದ್ದಾಡಿದಕ್ಕಲ್ಲ ಇಡೀ ಟೀಮ್ ಎಂಕ್ಲ ಎಡ್ಡೆ ಸಪೋರ್ಟ್ ಮಲ್ತದ್ರು. ರಂಜಲ ನಮ್ಮ ಕುದ್ದಾಡಿದಕ್ಲು. ರಂಜಲ ಕುದ್ದಾಡಿದಕ್ಲು ಬೊಕ್ಕ ನಮ್ಮ ಪದವು ರಡ್ಡು ಟೀಮ್ ಎಡ್ಡೆ ಸಪೋರ್ಟ್ ಮಲ್ತದ್ದು. ಪೂರಾ ಸಪೋರ್ಟ್ ಒಗ್ಗಟ್ಟು ಇಡ್ತಿನಿಟ್ಟು ಇನಿ ಎಂಕ್ಲೆಗ್ ಫೈನಲ್ ಬರ ಕಾರಣ ಆತಲು. ಐಕ್ ಬಾರಿ ಖುಷಿ ಪಡೊಂದಿಲ್ಲ. ಬೊಕ್ಕ ಪೂರ ಜನಕ್ಲೆಗ್ಲ ನಮ್ಮ ಇಡೀ ಟೀಮ್ ದನಕ್ಲೆಗ್ ಬೊಕ್ಕ ಪ್ರತ್ಯೇಕವಾದ ನಮ್ಮ ಮಂಜುನಾಥರಿಗೆ ಆರೆಗ್ ಗಿಡಪ್ಪನಾರು ಬೊಕ್ಕ ನಮ್ಮ ಎರ್ಲೆಗ್ ಬಿರೋಡ್ ಹಾಕುನಕ್ಲು ಪ್ರವೀಣ್ ಕೋಟ್ಯಾನ್ ಬೊಕ್ಕ ಪ್ರವೀಣರು ವಿಠಲನ್ನೆ ಬೊಕ್ಕ ಗಂತದ ನಮ್ಮ ಎರು ತಿರ್ಗಾ ಬಿಟ್ಮಕ್ಲಿ ಪೂರಾ ಒಂಜಿ ಧನ್ಯವಾದ ಪನ್ಪೆ. ಇಂಚನೆ ನಲ್ಲ ಇಂಕ್ಲ ಎರ್ಲು ಪೂರೆಲ್ಲ ಸಹಕಾರ ಇಂಚನ ಬೋರ್ಡು ರಂಜಾಲ್ ಕುದಾಟಕ್ಲೆಲ್ಲ ಪೂರ ಜನಕ್ಲೆನ ಎಡ್ಡೆ ಸಪೋರ್ಟ್ ಬೋರ್ಡ್ ಪಂಡು ಯಾನ್ ಎಡ್ಡೆ ಜನಕ್ಲೆ ಕೇನೋದಿಲ್ಲ. ಅಂದ್ ಇಂದು ಈ ಸರ್ತಿದ ಏತ್ನ ಫೈನಲ್ ಪ್ರವೇಶ ಪದವು ಕರ್ನಾಟಕದಲ್ಲಿ? ಪದವು ಆಜಿ ಟೋಟಲ್ ಒಂಜಿ ಅವು ಐದು ಮೆಟ್ಲು ಶ್ರೇಯ ಕೊಟ್ಟ ಬೊರ್ದು. ಆನ ಇತ್ತನೆಗ್ಲೆ ಇತ್ತನೆ ಸೆಕೆಂಡ್ ಪ್ರೈಸ್ ಆತನು. ಇನಿ ದೈವ ದೇವರೆಲ್ಲ ನಮ್ಮ ಪೂರ ಜನತ ಒಗ್ಗಟ್ಟು ಇನಿ ಇಂಚಿನ ಬಣ್ಣ ತೂವೊಂದುಲ್ಲ. ಅಂದ್ ಪಲ್ಲೆ ಈ ರಡ್ ಪಾತೆರ ಪನ್ಲೆ ಪದವು ಕರ್ನಾಟಕ ಟೀಮ್ ದಾಕ್ಲ ಟೀಮ್. ಕರ್ನಾಟಕ ಟೀಮ್ ಬಂದ ಎಂಕ್ಲೆಗ್ ಇನ್ನಿದ್ ಬಾರಿ ಖುಷಿದ ವಿಷಯ. ದಯಪಂಡ first of all ಏನ್ thank you ಮನೋಡು ನಮ್ಮ ಕುದುರೆ ಇರ್ತಾರೆ. ದಯಪಂಡ ಎಂಕ್ಲೆಗ್ ಇನಿ ಈ ಮಟ್ಟಕ್ಕೆ ಎಂಕ್ ಮುರಂಚಿಡ್ ಎಂಕ್ಲೆಗ್ ಒಂಜಿ ಮೆಡ್ಲ್ ಆವಡಂಡ ಎಂಕ್ಲೆಗ್ ಎರು ಬಾರಿ ಕಷ್ಟ ಒಂದಿತ್ತು. ದಯಪಂಡ ಎಂಕ್ಲೆಗ್ ಕಮ್ಲೋಡು ನಮ್ಮ ಎರುಕು ರಡ್ಡ್ ಕಮ್ಲ ಒಂಜಿ ಎರು ಪಾಂಡ ಕೂಡ ಒಂಜಿ ಕಮ್ಲ ಬೇತೆ ಎರು ಪಾಡೋಡಿತ್ತು. ಆಂಡ ಇತ್ತೆ ಮುರಂಚಿಡ್ ಎಂಕ್ಲೆಗ್ ಒಂಜಿ ಖುಷಿತ ಪಂಡ ಮೇರ್ನೊಂಜಿ ಮೇರ್ ಎಂಕ್ಲೆಗ್ ಒಂಜಿ ಎರು ಕೊರ್ತೆರು. ಆ ಎರುದು ಎಂಕ್ಲೆಗ್ ಅವೇ ಜೋಡಿ ಸೆಟ್ ಆವೊಂದುಂಡು. ಅವೇ ಸುರುಕನ ಮೇರಿಗೆ ಒಂದು thanks ಪನ್ಪೆ. ದಯಪಂಡ ಇಜ್ಜನ ಎಂಕ್ಲೆಗ್ ಐಕ್ ಒಂಜೆಕ್ ಒಂಜಿ ಒಂಜೆಕ್ ಒಂಜಿ ಎರು ಪಾಡೊಂದು ಮಲ್ತೊಂದು ಬೋಡಿತ್ತುಂಡು. ಇಂತ ಖುಷಿತ ಫಸ್ಟ್ ದಾಲ ಖುಷಿ ಇತ್ತು ಮೇರೆಗ್. ಬೊಕ ಅಂಚ ನಮ್ಮನ ಮಂಜನ್ನೆ ಗಿಡಪುನಾರಿಗೆ ಪಂಡ ಎಂಕ್ಲೆಗ್ ಪಂಡ ಇಡಮಟ್ಟ ಅಮ ಇಂದಿತ್ತ ಎಂಕ್ಲೆಗ್ ಜತ್ತಿಗಾರ ಪ್ಲಸ್ ಪ್ಲಸ್ ಅಂತ ಬಂದಿತ್ತು. ಆಂಡ ಮುಲ್ತ ಒಂಜಿ ದೇವರ ದೇವರ ದೈಟ್ ತೂವರೆ ಪೋಂಡ ಎಂಕ್ಲೆಗ್ ಇನ್ನೀಗ ರಡ್ಡ್ ಕರಲ್ ಪ್ಲಸ್ ಆತನ ಎಂಕ್ಲೆಗ್. ಇದೆಲ್ಲ ಮತ್ತದ ಕರೆಕ್ಲ. ಹಾ, ಮತ್ತದ ಎಂಕ್ಲೆ ಇನಿ ಜತ್ತಿಗಾರ ಬಾರ್ನ ಜತ್ತಿಗಾರ ಬಾರ್ನ ಜಾಸ್ತಿ ಇನಿ ಎಂಕ್ಲೆ ಮತ್ತದ ಕರೆಕ್ಟ್ ಬಾರ್ನ ಎಂಕ್ಲೆ ಅವು ಖುಷಿ. ಫೈನಲ್ ಬತ್ತ ಫಸ್ಟ್ ಸೆಕೆಂಡ್ ಆಪುನ ದೇವನ ಎಂಕ್ಲೆ ಮಾತ್ರ ಖುಷಿ ಆನಿ. ನಾವೆರದ ಎಲ್ಲೆ ವಿಭಾಗ ಸುಲಭತ್ ಸ್ವಲ್ಪ ಜೊತೆ ಇರ್ಲು ಎಂಚ ಇತ್ತುಂಡು ಫೈಟ್? ಸೆಮಿಫೈನಲ್ ಎಂಚ ಇತ್ತುಂಡು? ಫೈಟ್ ನಾಯರ್ದೆಲ್ಲ 14 ಬತ್ಬಕ ಫೈಟ್. 13 ಎಟ್ಲ ಬಾರ್ನ ಏರು ಪತ್ತೊಂಜೆಗ್ಲ ಪತ್ತೊಂಜೆಟ್ಲ ಬಾರು ಪತ್ತೊಂಜೆಟ್ ಬಾರ್ನ ಏರು 13 ಎಟ್ಲ ಬಾರು ಪಂಡ್ರ ಪೂಜಿ 14 ಬತ್ಬಕ ಇಂಕ್ಲು ರೌಂಡ್ ಒಂಜಿ ಮಿತ್ತ ರೌಂಡ್ ಆಪುನ ತಿರ್ತ ರೌಂಡ್ ಫುಲ್ ಬೂರುಂಡು ಅಂತ. ದಯಪಂಡ 14 ಬತ್ ಫೈಟ್ ಸಾಲೆ ಬೂರುಂಡು ಅಂಚ. ನಾಯರ್ದೆಲ್ಲೇಟ್ ಪಂಡ ಇತ್ತೆ ವಾಯುರುಕ್ಲ ಗ್ಯಾರಂಟಿ ಮೆಡ್ಲ್ ಪನ್ಪುನ ದಾಲೆಜ್ಜಿ ಇತ್ತದ ಎರುಟು. Change ವಾಯು ಆವೊಂದೇ ಇಪ್ಪುಂಡು. ವಾಯುರುಲು ವಾಯುರುಲ್ನ ಹಾಕುವ ಪಂಡ ಆತ್ ಮಲ್ಲ ಮಸ್ತ್ ಪೈಪೋಟಿ ಇತ್ತನ ಒಂಜಿ ಸ್ಪರ್ಧೆ ನಾಯರ್ದೆಲ್ಲೇಟ್. ಇತ್ತೆ ಕಂಪೇರ್ ಮಲ್ಪರ ತೂಂಡ ನಾಯರ್ದ ಮಲ್ಲೇಟ್ಲ ಜಾಸ್ತಿ ಒಂಜಿ ಸ್ಟೆಪ್ ಜಾಸ್ತಿ ನಾಯರ್ದ ಎಲ್ಲಿ ಪಾರೊಂದುಲ್ಲ. ಅಂಚ ಇತ್ತೆ ನಾಯರ್ದೆಲ್ಲೇಟ್ ಅವೇ ಮೆಡಲ್ ಫೈನಲ್ ಬರ್ಪುನ ಪಂಡ ಅವು ದೇವರನ ದಯ ಬೊಕ್ಕ ಅವು ಆತ್ ಸುಲಭದ ಬೇಲೆ ಆಗ್ತೆ. ಅಂಚ ಎರು ಎರು ಟ್ಯಾಲಿ ಅದು ಪಾರೋಡು ದೈವ ದೇವರನ ಒಂಜಿ ಆಶೀರ್ವಾದ ಬೋಡು, team the support ಬೋಡು, ಗಿಡಪ್ಪನಾರು ಒಂಜಿ ಎಡ್ಡೆ ಗಿಡತ್ತದ ಆರ್ನ ಸಪೋರ್ಟ್ ಬೋಡು, ಪೂರ ಇಡೀ ತಂಡದ ಸಪೋರ್ಟ್ ಇತ್ತಂಡ ಫೈನಲ್ ಒಂಜಿ ಮಲ್ ಅಂಚ ಅಂಚನೆ. ಮತ್ತೆ ನಿಕ್ಲ ಈರಡ ನಿಕ್ಲ ಟೀಮ್ ದಕ್ಲಟ ಮಿಯರ ಕಂಪ್ಲೀಟ್ ಪಾತಿರ್ದಿತ್ತು. ಅಪಗ ಬೇತ ಟೀಮ್ ದೊಟ್ಟುಗು ಬೇತ ಒಂಜಿ ಇರು ತೊಟ್ಟು ಪಾಡ್ದಿತ್ತಾರೆ. ಇದು ಪದವ ದೊಟ್ಟುಗು ಟೈ ಅಪ್ ಎಂಚಂಡು ಕಾಂಬಿನೇಷನ್ ಐತ ಬಗ್ಗೆ ಪನ್ಲೆ. ಪದಾವದೊಟ್ಟುಗು ಟೈ ಅಪ್ ಪಂಡ ನಮ್ಮ ನಮ್ಮ ಪಿಂಚಿ ಎರುಕುಲ ಎರು ಸೆಟ್ ಅವನಿತ್ತಿಜಿ. ಐಕ್ಲ ಮಸ್ತ್ ಎರು ಮಲ್ತ ಒಂಜಿ ಒಂಜೊಂಜಿ ಕಂಬ್ಳ ಇತ್ತ ಈತ ಕಂಬ್ಳ ನಮಕ್ ಒಂಜಿ ಐಕೊಂಜಿ ನಲೈನ್ ಎರು ಜಾಸ್ತಿ ಮಲ್ತ. ಐಕ್ಲ ಎರು ಸೆಟ್ ಅವನಿತ್ತಿಜಿ. ಬೊಕ್ಕ ನಮ್ಮ ರಡ್ಡು ಮೇಕ್ಲ ಬುಡ್ದು ಬಾರ್ನ ಎರು. ಬೊಕ್ಕ ಪದವದಾರ್ನ ಡೆರಿಕಣ್ಣನ ಅವಲ ಬುಡ್ದು ಬಾರ್ನ ಎರು. ಬೊಕ್ಕ ನಮಕ್ ಎರು ಇತ್ತಿಜಿ, ಅಕ್ಲೆಗ್ಲ ಎರು ಇಜ್ಜಾಂದ್. ಅಂಚನರ್ದ್ ನಮ್ಮ ಮಿಯರ್ಡ್ ಕರೆಕ್ಟ್ ಗಿಡನಾಗ ಮಿಯರ್ಡ್ ನಮ್ಮ ಚಾನ್ಸ್ ಮತ್ತೆ ಬಾರಿ ಟಾಪ್ ಟೈಮ್ ಪಾರಂಡು. ಬೊಕ್ಕ ಅವ್ಲ ಸಾಲ್ಡ್ ಬಲ ಅವು ಟ್ಯಾಲಿ ಆಯ್ತು ನಂಕ್ ಅವಲ ಗಿಡ ರಾಯ್ಜಿ. ಬೊಕ್ಕ ಒಂಜಿ ವೇಳೆ ಆರ್ ಬೊಕ್ಕ ನಮಕ್ ಕರೆ ಮಲ್ತದ ಇಂಚ ಇಂಚ ಮಲ್ಲ ಕೇಂಡೇರು ಆಪುಂಡ ಪಾಡ್ಗ ಅಂಚ ಇಂಚ ಅಂದ್. ಅವು ನಿಜವಾಯಿನ ನಮಕ್ ಒಂಜಿ ಎನ್ನಿದ್ ಇಜ್ಜಾನ್ ಆ ಏರು ನಮ್ಮ ಏರು ಸೆಟ್ ಆಪುನ ಎನ್ನಿದ್ನೇ ಇಜ್ಜಾನ್. ನಮ್ಮ ಯಾನಾರೆ ಪಂಡ್ರಲ್ಲ ಬಂತ ನಮ್ಮ ಏರು ಆತ್ ಪಂಡ ಪುಡುಪಿನ ಗಿಡ್ತನ ಆತ್ ಮಲ್ಲ ಪಾರು ಪಂಡ ನಂಕ್ ಗ್ಯಾರಂಟಿ ಇಜ್ಜಾನ್. ಅಂಚಾದ್ ನರಿಂಗಾನದ ಕಂಬ್ಳದ ಒಂಜಿ ರಡ್ಡು ದಿನ ದುಂಬು ಬೆದ್ರಾಡ್ ಮೂಜಿ ಸುತ್ತು ಗಿಡಾದಿನಿ. ಮೂಸುತಿ ಗಿಡ ಡೈರೆಕ್ಟ್ ನರಿಂಗಾನ ಕಂಬಳ ಪತ ಹೋಗ್ತೇನೆ ದೇವರನ ದಯಟ್ ಅವಳು ಸೆಕೆಂಡ್ ಮೆಡ್ಲ್ ನಂಗೆ ಅಂಚ. ಏತ್ ಮೆಟ್ಲ ಅಂಡಿತ್ತೆ ಪೀಂಚಲ ನಿಕಲ್ನ ಒಂದು ಪುಟ್ಟೆಲ್ಲ ಸೇರ್ದ್? ಇಂಚಗಲ ಐಕ್ಲ ಸೇರ್ದ್ ಇನಿತ್ತ ಮೂಜನೇ ಮೆಡ್ಲ್, ಇನಿತ್ತ ಮೂಜನೇ ಮೆಡ್ಲ್. ನರಿಂಗಾನಾಡ್ ಸೆಕೆಂಡ್, ವಾಮಂಜೂರುಡು ಸೆಕೆಂಡ್, ಇತ್ತ ಇನಿತ್ತ ಒಂಜಿ ತೂವೊಡು. ಫೈನಲ್ ಪ್ರವೇಶ ಮಲ್ತನೆ ಮೆಟ್ಲ ಇಲ್ಲಕೊನೆ ಎರಡ್ಲರು ವಿನ್. ಅಂದ್ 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 ಅಂದ್. ಈ ಸ್ವಲ್ಪ ಜೊತೆ ಎರಡ್ಲೇಟ್ ಫೈನಲ್ ಪ್ರವೇಶ ಮಲ್ತನೆ ಮೆಟ್ಲ ಇಲ್ಲ. ಅಂದ್ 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 ಅಂದ್. ಅವೇ ಸ್ವಲ್ಪ ಸತ ಫೈನಲ್ ಪ್ರವೇಶ ಮಲ್ಪನ ಇರ್ತೈತೆ, ಸೆಮಿಕ್ ಬರ್ಪುನೇ ಒಂಜಿ ಫೈನಲ್ ಬತ್ಲೆಕನೆ ಅಂಚ. ಅಂದ್ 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 ಅಂಚ. ಪದ್ನಾಜಿ ಬರಲ್ಲ, ಸುಲಭ ಇಜ್ಜಿ ಇತ್ತೆ. ದುಮ್ಮಂಡ ಇರೇಕ ನಮ್ಮ ವಾಯುರು ಬಂಡ ಅವೇನ ಹಾಕೋಲಿ ಅಂದ್ ಎಂಕ್ಲೆ ಇಂಚನ ಪಂತೋಲಿ. ಆಂಡ ಇತ್ತೆ ವಾ ಮೂಮೆಂಟ್ ವಾಯುರು ಎಂಚ ತಿರ್ಗುನಂದ್ಲ ಪಂಡ್ರ ಆಪುಜಿ, ಐಕ್ ಕಷ್ಟ ಉಂಡು. ಒಂಜೊಂಜಿ ಮೆಟ್ಲು. ಅಂದ್ ಒಂಜೊಂಜಿ ಅಂದ್ ಮೆಟ್ಲ ಆಪುಂಡು. ಎರ್ಲನ್ ಗಿಡ ಇನ್ನಾರು ಕೋಣಗಳನ್ನ ಓಡಿಸಿದವರು ಮಂಜುನಾಥ್ ಗೌಡ್ರು ಎರಡು ಮಾತು ಹೇಳಿ. ಮತ್ತೊಂದು 90 ಜೊತೆ ಕೋಣ ಇತ್ತು. 90 ಜೊತೆ ಇಲ್ಲಿಗೆ ಫೈನಲ್ ಬಂತಂದ್ರೆ ಅದು ಸ್ವಲ್ಪ ಎಲ್ಲ ಕೋಣ ಓಡ್ತದೆ ಈಗ. ಅದು ಯಾವ ಕೋಣ ನಾನು ಓಡುದಿಲ್ಲ ಅಂತ ಇದ್ ಮಾಡ್ಲಿಕ್ಕಿಲ್ಲ. ಎಲ್ಲ ಕೋಣ ಫಾಲ್, ಎಡ್ಡೆ ಫಾಲ್. ಅಂಚನೆ ಒಂದೊಂದೇ ತುಳು ಬರ್ಪುಂಡಿರ? ಒಂತೆ ಒಂತೆ ಬರ್ಪುಂಡು. ಮಾತಿರ್ಲ ಅಂದ್. ಈ ಎರುಲ್ಲ ಇರ್ ದುಂಬು ಗಿಡ ಒಂದಿತ್ತನೇರು ಸಬ್ ಜೂನಿಯರ್ ಸ್ವಾಮಿ ದಾಮ ಇತ್ತನೇರು ಇಟ್ಟಾಯ್ತು ಒಂಜಿ ಪುಟ್ಟೆ. ಪುಟ್ಟೆ. ಕಾಟಿನ ಬೇತೊಂಜಿಗೆ ಪಾಡ್ದಾರೆ. ಪಾಲ್. ಅಂದ್ ಆ ಎರುತ್ತ ಬಗ್ಗೆ ಎರುತ್ತ ಎಲ್ಲ ಇರ ಗೊತ್ತುಂಡು ಎಂಚ ಗಿಡ ಅವರು. ಎರುತ್ತ ಅಂದ್ರೆ ಅದು ಪುಟ್ಟೆ ಎರು ಬಾರಿ ಫಾಲ್, ಉರ್ದು ಪಾಲ್. ಪುಟ್ಟೆ ಎರು ಬಾರಿ ಜೋರು. ಅದು ನಮ್ಗೆ ಜತ್ತಿಕರನೇ ಬೇಕಂತ ಸ್ವಲ್ಪ ಇದು ಅಂದ್ರೆ ಜತ್ತಿಕರಲ್ಲಿ ಜಾಸ್ತಿ ಓಡ್ತದೆ ಅಂತ. ಜತ್ತಿಕರೆ plus ಅಂತ ಇತ್ತು. ಪ್ಲಸ್ ಅಂತ. ಇವತ್ತು ಮಾತ್ರ ಅದು ಮತದ ಕರೆಯಲ್ಲೂ ಅದೇ ತರ ಓಡಿತ್ತು. ಹಾಗೆ. ಹಾಗೆ. ಒಳ್ಳೆ ಇತ್ತು ರೇಸ್. ರೇಸ್ ಒಳ್ಳೆ ಇತ್ತು. ಫೈಟ್ ಆಗಿತ್ತು ಅಂದ್ರೆ ನೀವೊಂದು ಕೋಣ ಓಡಿಸುವವರು. ಸ್ಟಾರ್ಟಿಂಗ್ ಅಂದ್ರೆ ಇವತ್ತು ಚಾನ್ಸ್ ಮತ್ತೆ ಜತಿ ಸುತ್ತಲಿ ಫಾಲ್, ಮತ್ತೆ ಸ್ವಲ್ಪ ಕೋಣ ಬಿಚ್ಚದ ಫಾಲ್, ನಮ್ಗೆ ಸ್ವಲ್ಪ ರೇಸ್ ಕಮ್ಮಿ ಆಗ್ತಾ ಉಂಟು. ಇತ್ತೆ ಇತ್ತೆ ಮತ್ತೆ ಸಮಯ ಮಟ್ಟ ಫಾಲ್, ಎಡ್ಡೆ ಫಾಲ್. ಎಟ್ಟೆ ಬಾರು. ಅಂಚ. ಪದವು ಕನ್ನಡಕ ಬಣ್ಣನ ಭಾರಿ ಇಂಗ್ಲಿ ಸಂತೋಷ. ಬಾರಿ ಪಿರಾಕಡ್ದ ಬರೊಂದುಲ್ಲ ರೀ ಇದು. ಒಂಜಿ ಬಾರಿ ಐನಾರು ವರ್ಷದ ಯಾನೆ ತೂವೊಂದುಲ್ಲೆ. ಭಾರಿ ಪ್ರಕೃತಿ. ಅಂದ್. ಅಂಡ ಇರು ಗಿಡ ಕಮಲ ಭೂಮಿ ಮಂಡ ಭಾರಿ ಸಂತೋಷ ಇಂಗ್ಲಿ. ಆಂಡ ಪದವು ಕನ್ನಡಕ ದೂಜಾರ್ದ ಬೊಕ್ಕ ಇಂಗ್ಲಿ ಇಂದು ಇತ್ತಿನ ಭಾರಿ ಸಂತೋಷ. ಇನ್ನು ಮೆಡ್ಲೈನ್ ಬಂದಾಗ ಇಂಗ್ಲಿ ಮೆಡ್ಲದ ವಿಷಯ ಆಯ್ತು. ಈತ ಟೀಮ್ ಇಂಗ್ಲಿ ಜನಗಳೆಲ್ಲ ಸಂತೋಷ, ಇಂಗ್ಲೆಲ್ಲ ಸಂತೋಷ. ರಂಜಾಲ ಕುತ್ರಾಡಿದ್ದಾರೆ ಎಂಚೆತ್ತನ ಪದವ ಕನ್ನಡ ಅಕ್ಲೊಟ್ಟಿಗೆ ಇರುವಂಜಿ ಇತ್ತೆ ಮೂಜಿನ ಮೆಡಲ್ ಒಂದು ಎಂಚೆತ್ತನ ಅಕ್ಲೊಟ್ಟಿಗೆ. ಅಕ್ಕಲ್ ನೊಟ್ಟಿಗೆ ಬಂದ ಅವೇ ನಮ್ಮ ಒಂದು ಅಣ್ಣ ಬಗ್ಗೆ ನಕಲ ಕೊಲ್ಲ ನಮಕ್ಕದಲ ಪಂಡ ಇಂಚದಾಲ ಇಜ್ಜಿ. ಒಂಜೆ ಟೀಮ್, ಒಂಜೆ ಟೀಮ್ ಬೊಕ್ಕ ನಮಕ್ಕದಲ ವಾ ವಿಷಯ ಇಡ್ಲ ಪೂರ ದನಿಲ್ನ ದನಿನಕಲ್ಲ ಬಾರಿ ಸಪೋರ್ಟ್ ಉಲ್ಲೇರಿ. ಜನ ಜನಕುಲ್ಲ ಮಸ್ತ್ ಸಪೋರ್ಟ್ ಉಲ್ಲೇರಿ ಟೀಮ್ ದಕಲ್ಲ. ಐಟ್ ಬಗ್ಗೆ ನನ್ನ ನನ್ನೊಂಜಿ ಬಾತೆರ ಪಂಡ್ರಿ ಇಜ್ಜಿ. ಬಾರಿ ಎಡ್ಡೆ ಸಪೋರ್ಟ್. ಇನಿ ಎ ಬಿ ಇತ್ತುಂಡು ಬುಕ್ಕೊಂಜಿ ಎರ್ಲ ಮೋಸ್ಟ್ಲಿ ಹೆಣ್ಮಕ್ ಬತ್ತದ ಸ್ವಲ್ಪ. ಅಲ್ಲ, ಐಕ್ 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 ಅಂದೆ ಐಕ್ ಒಂಜಿ ಕರದಿ ಕೊಡಿತ್ತು, ಕರದಿ ಕಿಜಿ ಅಣ್ಣ ಏರು ಪೊರ್ಲು ಪಾರ್ದಂಡಿ ಅಂಚ. ಐಟ್ ಎಂಕ್ಲ ಪದವುದ ಪುಟ್ಟನ ಜೊತೆ ಕಾಟಿಯರು ಒಂದಿತ್ತುಂಡು. ಅಂದ್. ಬೊಕ್ಕ ನೂಜಿಪಾಡಿ ಭಟ್ರನ ವೆಂಕಿ, ವೆಂಕಿ ಅಂದ್ ಇರು ಇತ್ತುಂಡು. ವೆಂಕಿ, ವೆಂಕಿ. ವೆಂಕಿ ಅವಲ ಬಾರಿ ಫೈಫೋಟ್ ಕೊರ್ನು ಮಾತ್ರ. ಅವಕ್ ಆ ಜತ್ತಿ ಕರೆಟ್ಲ ಒಬ್ಬ ಶೋಕ್ ಪಾರಂಡು, ಮತ್ತದ ಕರೆಕ್ಟ್ ಬಾರಿ ಶೋಕ್ ಪಾರ್ದು. ಎಂಕ್ಲ ಅವು ಅವಳು ಒಂಜಿ ಕರೆಕ್ಟ್ ಪಾರ್ದು ಉಪ್ಪು ಎಂದಿತ್ತ ಅಣ್ಣ ದೇವನ್ ದಟ್ಟ. ಅವಳು ಬಾರಿ ಶೋಕ್ ಎಂಕ್ಲ ಫೈಫೋಟಿ ಕೊಡ್ತುಂಡು. ಅವಳು ಬಾರಿ ಪೊರ್ಲುಡು ಪಾರ್ದುಂಡು. ಭಟ್ರನ ನೂಜಿ ಪಾಡ್ದು ಭಟ್ರನ ಎರುಲ ಪಾರ್ದುಂಡು. ನಮ್ಮ ಕಾಟಿ ಎರುಲ ಬಾರಿ ಶೋಕ್ ಪಾರ್ದುಂಡು ಇವರು. ಸುರುತ ವರ್ಷ ಎರ್ಮಾಳ ಕಂಬಳ ಎಂಚೆತ್ತುಂಡು ಒಂಜಿ ಆಯೋಜನೆ ಐತ ಬಗ್ಗೆ ಪನ್ಪುನ. ಆಯೋಜನೆ ಪಂಡ ತುಲೆ ಒಂದು ಈ ಕಂಬಳದ ಇತ್ತ ಅಧ್ಯಕ್ಷರಾದ ಇತ್ತ ಎರ್ಮಾಳ್ ರೋಹಿತ್ ಹೆಗ್ಡೆ ಆವಡ್, ಆರ್ನ ಸುಪುತ್ರೆ ಚಿಂತನೆ ಹೆಗ್ಡೆ ಆವಡ್, ಬೊಕ್ಕ ಈ ಕಂಬಳ ಸಮಿತಿ ದಾಖಲಾವಡ್, ಅಕಲ್ನ ಬಗ್ಗೆ ದಾಲ ಪನ್ಪುಲ ಒಂಜಿ ವರ್ಡ್ ಇಜ್ಜಿ. ಪಂಡ ಅಕಲಿ ವಾ ಒಂಜಿ ಕೆಲಸ ಮಲ್ತೆರಡಲ ಐಟ್ ಒಂಜಿ ತೂಕ ಇಪ್ಪುಂಡು, ಐಟ್ ಒಂಜಿ ಆಯ ಇಪ್ಪುಂಡು. ಬೊಕ್ಕ ಅವು ಪೂರ ಪರ್ಫೆಕ್ಟ್ ಆದ್ ತೂವೊಂದಿಲ್ಲ. ಇಜಿಂಡ ಇಂಚಿನ ಒಂಜಿ ಜಾಗಡ್ ಒಂಜಿ ಐನಾಜಿ ತಿಂಗೊಲ್ದ ಗ್ಯಾಪ್ ಒಂಜಿ ಕರೆ ಕರ್ತದ ಕಂಬಳ ಮಲ್ಪಿನಿ ಪಂಡ ಅವು ಆತ್ಮಲ್ಲ ಸುಲಭದ ಕೆಲಸತ್ತು. ಅಂಚನರ್ದವ್ರ ಆರ್ನೊಂಜಿ ಟೀಮ್ ಟೀಮ್ ಅಂಚಿನ ಸ್ಟ್ರಾಂಗ್ ಉಂಡು, ಆರ್ನ ಒಂಜಿ ಐಡಿಯಾ ಉಂಡು. ಬೊಕ್ಕ ಮಸ್ತ್ ಪಿರಾಕ್ದಾರ್. ಬೊಕ್ಕ ಆರ್ನ ಆರೆ ಆರೆಗಿತ್ತಿನ ಒಂಜಿ ಸರ್ವಿಸ್ ಇಡ್ ಆರ್ ಒಂಜಿ ಈತ್ ಒಂಜಿ ಪರ್ಫೆಕ್ಟ್ ಆದ ಒಂಜಿ ಕಂಬಳ ಮಲ್ಪಿನ ಬಂಡ ಅವು ಆತ್ಮಲ ಸುಲಭದ ಬೆಲೆ ಆತ್. ಇನ್ನಿತ್ತ ಇಟ್ಟು ಕರೆತ ವಿಷಯ ಇಡ್ಲ ಉಂಡು. ಬಾರಿ ಪೊರ್ಲುದ ಕರೆ, ಬಾರಿ ಒಂಜಿ ವ್ಯವಸ್ಥೆ. ಬೊಕ್ಕ ವಾ ವಿಷಯ ಇಡ್ಲ ಒಂಜಿ ಇತ್ತೆ ಪಂಡ್ರೆಜ್ಜಿ ಇತ್ತೆ ಪೊಯ್ಯದ ವಿಷಯ ಆಡಿ ಇತ್ತೆ ನಮ್ಮ ಪಿದಾಯ್ ಪೋಪುನಲ್ಪ ಮತ್ತ ಇತ್ತೆ ಕೆಲವು ಕರೆ ಕೆಲವೊಂಜಿ ಕಂಬ್ಳಡ್ ಕರೆತ ಮತ್ತ ಕೆಲವು ಸಮಸ್ಯೆ ಇಪ್ಪುಂಡು. ಆಡ ಮೂಲೊಂಜಿ ನಮಕ್ ದಾಲ ಇನ್ನು ಬಾರಿ ಒಂಜಿ ಪರ್ಫೆಕ್ಟ್ ಆದ್ ಮಲ್ದೇರಿ. ಐನರ್ದವರ ಅಕ್ಲೆಗ್ ಅಕ್ಲೊಂಜಿ ಗ್ರೇಟ್ ಅಂದೆ ಪನೊಲಿ ಅಂಚ. ಪವನ್ ಮಾಡಿಯಲ್ಲ ಒಂದು ಮೊನ್ನೆ ಎಂಕ್ಲ ನೂಜಿ ಪಾಡಿದೇರು ಗಿಡ ಪನಾರ ಅಂಚ. ನೀನು ಎಂಕ್ಲ ಪದವ ಬಿ ಏರುನು ಅವೇ ಪಂಡೆದೆ ಕಾಟಿಲ ನೂಜಿ ಪಾಡಿದ ಬೆಂಕಿಲ ಅವನ ಗಿಡ ಗಿಡದಿನ ಮೇರೆ ಅಂಡ ಬಾರಿ ಪೊರ್ಲುಡು ಗಿಡ ಇರು ಮಾತ್ರ. ಅಂಡ ದಾದ ಕರಂತರ ಅವು ಇಂಗ್ಲೇಕ್ ಫೈನಲ್ ಬರ್ರೆ ಆಯ್ಜಿ ಒಂಜಿ ಬಾರಿ ಫೈಟ್ ಕೊಡ್ತು. ಫೈಟ್ ಕೊರ್ನು ಮಾತ್ರ. ಐಕ್ ಒಂಜಿ ಕರೆ ದಿಕ್ಕೊಂಡ ಒಂಜಿ ಐನ ತೋರಿತ್ತು, ಫೈಟ್ ಇತ್ತು. ಫೈಟ್ ಇತ್ತು ಎಂಕ್ಲೆ. ಓಕೆ ಆವಡ್ ಸುರೂತ ವರ್ಷದ ಎರ್ಮಾಳ್ದ ಕಂಬ್ಳಡ್ ಫೈನಲ್ ಪ್ರವೇಶ ಮಲ್ತಾರೆ ಪದವ ದಾಖಲೆ. Back to back second final ಪ್ರವೇಶ. ನನಾತ್ ಮೆಟ್ಲಾವಡ್. ಶುಭ. Thank you so much ಮಾತಾಡ್ತೀನಿ. ಅಂಚನೆ ಈರ್ಲ ಈರ್ನ ಚಾನಲ್ ಇಂಚನೆ ನಾನು ತುಂಬಾಗ್ಲ ಬಾರಿ ಯಶಸ್ವಿ ಆದ್, ಈರ್ನ ನನ ಮಾತು ಮಲ್ಲ ಇಂಪ್ರೂವ್ ಆದ್, ಇಂಚನೆ ಈರೆಗ್ಲ ಆಲ್ the best. Thank you, thank you. ಸರಿ.